Buds family, guys, good morning mantarigla kuda continue part 2 ee part 2 gu nikulu mast chana katundippare enchina mare daada vaara adikku mare mogulundu pandu ancha daddi continue ancha guys ave enkalna side enkulu confirm and enkulu reddu jana onji love mantandalla andu confirm aan enkalige so nana next challenge adipunu enkalna cast ಅಂಚನೆ ಎಂಕಲ್ನ ಪೂರ ಒಪ್ಪೋಸಿಟೇ ಪನ್ಪಿನತೆ ಓ ಕಾಸ್ಟ್ ಆವಡ್ ಅಲ್ದ ಬೊಕ್ಕ ಈ ಪಕ್ಷ ಆವಡ್ ಐಟ್ಲ ಒಪ್ಪೋಸಿಟ್ ಅಂಚ ಅಂಚ ಪೂರ ಒಪ್ಪುನಾಗ ಬೊಕ್ಕ ನಮ್ಮನ ಇಲ್ಲಾಡಿ ಎಂಚೆತ್ತನ್ ಬಂಡ ಆ ಇಲ್ಲಾಗ್ಲ ಪಡ ಮೊಕ್ಕಲ್ ಇಲ್ಲಾಗ್ಲ ಎಂಕಲ್ ಇಲ್ಲಾಗ್ಲ ಒಂಜಿ ದುಂಬುಡ್ದ ಕಾಲರ್ ದಿಂಚೆನ ಅಜ್ಜನ ಕಾಲರ್ ದಿಂಚೆ ಎಂಚಾಂಡ್ ಪಂಡ ನಿಕುಲ್ ಪಂಡ ನಂಬಾಯರ್ ಎಂಗಲ ಅಜ್ಜಿ ಎನ್ನ ಅಜ್ಜತ್ ಎನ್ನ ಅಜ್ಜಿಲ ಮೊಲ್ಲ ಅಜ್ಜಿಯರ್ ಗಲಾಟನೆ ಫುಲ್ ಫೈಟಿಂಗ್ ಒಂಜಿ ಪೆಟ್ಟದನೆ ಒಂಜಿ ತುಂಡ ಹಾಪುಜಿ ಅಂಚಿನ ಮೊಕಲ್ ಬಚ್ಚಿ ಪಕ್ಕನೆ ಅಂಕುಲ್ ಒಂಜಿ ಅಂಚಿ ಸೈಡ್ ಬೈದಿನತ್ತಂದೆ ಅಂಕುಲ್ ಮೊಕಲ್ನ ಓಡೆ ಮುಟ್ಟದ ಲಡಾಯಿ ಪಂಡ ಎಂಚೆತ್ತನ್ ಪಂಡವು ಇಂಡಿಯಾ ಪಾಕಿಸ್ತಾನದ ಪನೋಲಿ ಬಾರ್ಡರ್ ಬರ್ಪುಜಿ ಇರ್ತಲ್ಲ ಅಂಚ ಇರ್ತಂಡೆ ಅಂಚನೆ ಎನ್ನ ಮಾಮ ಆವಡ್ ಅಂಚನೆ ಎನ್ನ ದೊಡ್ಡ ಆವಡ್ ಎಂಗಲೆಲ್ಲ ಬತ್ತನರೆ ಒಣಸಿಜ್ಜಿ ನೀರ್ ಬರ್ರೆಜ್ಜಿ ಅಂಚ ಎನ್ನ ದೊಡ್ಡ ಆಕಲೆಲ್ಲ ಪಂಡ ಒಣಸಿಜ್ಜಿ ನೀರ್ ಬರ್ರೆಜ್ಜಿ ಮುಟ್ರೆಜ್ಜಿ ದ ಪಂಡಗಳು ನಮ್ಮನೆ ಶಾಪುರದಿ ಒಂದೇರ್ಗೆ ಅಂಚ ಒಂದೆಟ್ಟು ಬಾಯ್ಡ ನಮ್ಮನೆ ಪಾತೆರ ಪನೊಂದೇರ್ಗೆ ಅಡ್ಡೆ ಮುಟ್ಟ ವಾರ ಇತ್ತು ನಕಲ್ಲ ದಾದನವಲ್ಲ ಭಯಂಕರ ಎನ್ನ ನೆಂಚ ಪಂಡ ಒಂದು ಈವನ್ ನಿಕುಲ್ ಪಂಡ ನಂಬಾಯರ್ ಈ ಒಂಜಿ ದೋಷ ಎಂಕುಲು ಲಾಸ್ಟ್ಗೆ ಎಂಕಲ್ನ ಮದಿಮೆ ಆಯ್ ಬೊಕ್ಕ ಒಂದೇನು ಎಂಕುಲು ಮಾರ್ನಿ ಕಟ್ಟೆ ಪೂರ ಪೋದು ಅವೇನು ಪೂರ ಪರಿಹಾರ ಮಲ್ಪ ಒಂದು ಪೂರ ಬೈದು ಪಂಡ ಓಲ ತೂಲೆ ದುಂಬು ತಕ್ಕಲು ಮಲ್ದಿನ ತಪ್ಪುನು ಲಾಸ್ಟ್ ಬರ್ತದ ಅಕ್ಕಲೆ ಅನ್ನನೆ ಒಂಜಿ ಆಶೀರ್ವಾದಡು ಎಂಕುಲೆ ಒಲ್ಲ ಒಂಜಿ ಎಂಗಲ ಕೈಟೆ ಆವಡು ಒಂದು ಇತ್ತಿನ ದಾದನ ಇಜಿನ್ನ 100% ಎಂಕಂತ ಒಂದು ಹೊರ ಕನತಲಕನೆ ಆಪುಂಡು ಒಂದು ಎಂಕಲಿಗೆ ಅಂತ ಕನ್ಫರ್ಮ್ ಇತ್ತಿಜ್ಜಿ ಕನ್ಫರ್ಮ್ ಎಂಕಂತ ಧೈರ್ಯನೇ ಇತ್ತಿಜ್ಜಿ ತೂಂಡನೆ ಆವಂದಿತ್ತಿಜ್ಜಿ ಅಂಚರಿ ಇಂಚರಿ ತೂಂಡನೆ ಆವಂತಿಜ್ಜಿ ಅಂಡ ಲಾಸ್ಟ್ಗೆ ಮೊನ್ನ ಅಜ್ಜರಿಗಂತೂ ಯಾನ್ ಪಂಡ ಒಂಜಿ ದಾದ ಅಂದ್ ಗೊತ್ತಾಯ್ಜರಿಗೆ ಬಾಕಿ ತಕುಲ್ ಬತ್ತಿಜಿಡಲ್ ಮಲೇಜಿ ಯಾನ್ ಪೋಡರಿ ಗೊಟ್ರೆ ಅಂಚ ಇತ್ತಿನರಿಗೆ ಆತೊಂಜಿ ಮೋಕೆ ಮಲ್ತೊಂತೇರು ಒಂಜಿ ಕ್ಲೋಸ್ ಆದಿತ್ತೆ ಮೊನ್ನ ದೊಡ್ಡಲ ಆತಿ ಲಾಸ್ಟ್ ಅನಾಗ ಮಸ್ತ್ ಒಂಜಿ ಮೋಕೆಡ್ ಮಲ್ತೇರು ಅಂಚ ದುಪ್ಪುನಾಗ ಎನ್ನಲೆ ಗಾಯ್ಸ ಓಲಾ ಒಂಜಿ ಆತಿನ ಲಡೈ ಎಂಕ್ಲೇರ್ದ ಹತ್ರ ಒಂಜಿ ನಿಜವಾದ ಪನೋಡ ಅಂಡ ಇತ್ತೆ ಎಂಕುಲು ಅವಲ್ ಪೋದು ವನಸ್ ಮಲ್ಪ ಅಕ್ಕುಲಿಡೆ ಬತ್ ವನಸ್ ಮಲ್ಪೇರು ಎಜಿನ ಒಂದು ಆಯರ ಚಾನ್ಸೇ ಇತ್ತುಜಿ ಅಕ್ಕುಲು ದಾಯ ಪಂಡ ಒಂಜಿ ಅವು ನಿಕ್ಲೆ ಗೊತ್ತಿಪ್ಪು ಈಡ್ಕಾಯಿ ದರ್ತೊಂದೇರು ಪನ್ಪುನ ಒಂಜಿ ಇತ್ತು ಆತು ಲಡೆ ಆತು ದುಂಬುದ ಟೈಮಡು ಅವೇನು ಒಂಜಿ ನನ್ಪೇರು ಎಂಕ್ಲೇರ್ದ ಬೊಕ್ಕ ಸೊಲ್ಯೂಷನ್ ವಾಡೆ ಮುಟ್ಟ ಬರ್ತಂಡೆ ಅಂಚ ಬಂದ ಎಂಗ್ಲಿಕ್ ಒಂದಿಜ್ಜಿ ಕಿರೀಟ ಇಜ್ಜಿ ಒಂಜಿ ಎಂಕ್ಲೇರ್ದ ಪಂಡ ಒಂದು ಅಕಸ್ಮಾತ್ ಆಯ್ನ ಎರೆಗ್ಲ ಮೋಕೆ ಬಿಟ್ಟುನು ಒಂಜಿ ಸ್ಕ್ರಿಪ್ಟೆಡ್ ಅಂದತ್ತು ಒಂದುಲತೆ ಎಂಕುಲಿತೆ ಮಲ್ತೊಂದುಲ್ಲ ಈತ್ ತರ ಸ್ಕ್ರಿಪ್ಟೆಡ್ ಅತ್ತು ಎಂಕುಲ್ ಡೈರೆಕ್ಟ್ ಎನ್ನದೆ ಪನೊಂದುಲ್ಲ ಎಂಕುಲ್ದಲ್ಲ ಸೇರ್ ಆದ್ ಪನೊಂದಿಜ್ಜ ಅಂಚ ಅಂಚ ಗೈಸ್ ಎನ್ನಲೆ ಮಾತೆಟ್ಲ ಪಂಡ ಇಂಟರ್ ಕಾಸ್ಟ್ ಆವಡ್ ಅಲ್ತ ಬೊಕ್ಕ ಪಕ್ಷ ಆವಡ್ ಅಲ್ತ ಬೊಕ್ಕ ಈ ಒಂಜಿ ಫೈಟಿಂಗ್ ಆವಡ್ ಪೂರ ಒಪ್ಪುನಗ ಫಸ್ಟ್ ಆಕ್ಚುಲಿ ಗೈಸ್ ಒಂಜಿ ದಿನ ಎನ್ನ ಬಿಹೇವಿಯರ್ ತೂದು ಎನ್ನ ಆಂಟಿಗ್ ಫಸ್ಟ್ ಫೈಂಡ್ ಔಟ್ ಮಂದಿ ಎನ್ನ ಆಂಟಿ ಪಿನ್ನಿ ಆಂಟಿ ಆರ್ಕೆಂಡೆರ್ ಮುಸುಂಬಿದಾರ್ ಬಾರಿ ಫೇಮಸ್ ಆವಂದುಲ್ಲೇರು ಅರ ವಿಡಿಯೋ ಎಂತುಲಿ ಬರೋದುಪ್ಪು ಆರ್ಕೆಂಡೆರ್ ಪೂಜಾ ನಿಕ್ ದಾಲ ಉಂಡ ಪ್ರಬಂಧ ಮಿತ್ತಂದಿಗೆ ಎಂಡಿರ್ ದಾಯಮನ್ ಪ್ರಮೋದ್ನ ಮಿತ್ತುಂಡ ಅಂದ್ ಕೇನರ ಮೇರು ವಾ ಪೊಟ್ಟಗ್ಲ ಅಂದಾಜಾವು ಆ ನಮ್ನೆ ಮಲ್ತೊಂದಿತ್ತೇರು ಒಂದ ಎಂಕೆ ಲಾಸ್ಟ್ ಪನೊಂದಿತ್ತೆ ಅನ್ ಗೊತ್ತಾಪುಂಡಿರಿ ನಮ್ಮ ಮಲ್ತಾರ ದಾನ್ ಅಂಚ ಆಕ್ಚುಲಿ ಗೈಸ್ ಅವನ್ ಫ್ರೆಂಡ್ ಎಂಗದಿ ಪಿಂದ ಎಂಗದಿಯರ ಆಪುಜಿ ಅಂಚ ಕ್ಯಾರ್ ಕೇಂಡರ್ ನಿಕ ದಾಲ ಉಂಡ ಅಂದ್ ಯಾಕೆ ಬಂಡ ಇಚ್ಚಿ ದಾಲ ಇಜ್ಜಿಂದ ಬಂದಿತ್ತೆ ಏರ್ ಬಂದ್ಪೇರು ಅಂಚ ಫಸ್ಟ್ ಕೇರ್ನಾಗ ಕೊಂಡೊಂದು ಏರ್ ಬಂದ್ಪೇರು ಅಂಚ ಸೊ ಆ ದಿನ ಇಜ್ಜಿಂದ ಬಂದಿತ್ತೇನು ನೆಕ್ಸ್ಟ್ ಆಂಡ್ ಅಕಲಿಗೆ ಡೌಟೇ ಇತ್ತು ಏನಂತ ತೂದು ಎನ್ನ ಮಿತ್ತು ಡೌಟೇ ಇತ್ತು ಅಕಲಿಗೆ ಒಳಗೆ ದಾತನ ಉಂಡು ಆಯ್ತು ಏರ್ನಾಡಲ್ಲಿ ಇತ್ತು ಒಂಚಿ ಕನ್ಫರ್ಮ್ ಒಂತು ಉಂಡೆ ಎಂದು ಏನೊಂದು ತೆರ್ಪಂಡ ಬಿಹೇವಿಯರ್ ಚೇಂಜ್ ಆದ ಅಂಚ ಅಂಚೆಕೆಂಡರ್ ಅಲ್ತ ಬೊಕ್ಕ ನೆಕ್ಸ್ಟ್ ಕುಡಂಜಿದ ಗ್ಯಾನೆ ಪಂಡತೆ ಇಲ್ಲಡ್ ಮಸ್ತ್ ಪೊದುಕೇನಂತೀರಿ ಯಾನ್ ಮಸ್ತ್ ಜನಕ್ ಮಸ್ತ್ ಇತ್ತೇನ ಪಪ್ಪ ಮತ್ತು ಎರಡು ಆಕ್ಚುಲಿ ಅಕಲು ಎಂಕ್ ಮಸ್ತ್ ಪೊದುಗುರ ನಾಡೊಂದಿತ್ತೇರಿ ಯಾ ಪಂಡ ಆಯನ ಮೂಕು ಸರಿ ಇಜ್ಜ ಆಯನ ಬಾಯಿ ಸರಿ ಇಜ್ಜ ಆಯನ ಕಣ್ಣು ಸರಿ
ಅಂಚ ಬರುವನಂತೆ ಅವೇನು ನಾಟಿನ ಕಲೆಗೆ ಎನ್ನ ಸೋಂಟಿಪುರಲ್ಲಿ ಇರ್ತಲ್ಲ ಆ ಕಲೆಗೆ ಮಸ್ತ್ ಡೌನ್ ಮೂಲ್ದೆ ಗಿಂಚ ಪನ್ನದುಲ್ಲ ಆಯ್ನ ಬಾ ಮೂಂಕು ಸರಿಜ್ಜಿ ಬಾಯಿ ಸರಿಜ್ಜಿಂದು ಸೊ ತುಯ್ಯರು ಎಂಕಲ ತೂತುದು ಎಂಕಲ ಇರಿಟೇಷನ್ ಆತು ಮೇರೆಗ್ಲ ಇರಿಟೇಷನ್ ಮಂತೊಂದಿತ್ತೆ ಏಪ ಪನ್ಪಾರು ಇಲ್ಲಾಡಿ ಏಪ ಪನ್ಪಾರು ಪೂರ ಬಂದು ಪನ್ನೊಂದಿತ್ತೆ ಎಂಕಂತೂ ಯಾನ್ ಪನ್ಪೇರ್ತಲೆ ಸೆಕೆಂಡ್ ಇಯರ್ ಡಿಗ್ರಿ ಇಡಿತ್ತೆ ಆ ಟೈಮಡ್ ಯಾನು ಬೆಚ್ಚೋಡ್ದು ಆಲೆಜ್ಜು ಒಂದಿನ ಬಂತೀನಿ ಯಾನು ಆಂಡ ಬೇರೆ ಆಬಿನಿಂದ ಬಂತೀನಿ ಸೊ ಪಪ್ಪ ಪಂಡೇರು ತುಕ ಅವಂತು ಒಂಚೂರು ನೆರಿಯೇರಿ ಎಂಚಿನ ಅಂಜಿ ತಾಂಕದ ಮಲ್ಲ ಮಲ್ಪ ಕೈಕ ಅಂಚ ಇಂಚ ಬರ ಅವು ಸರಿ ತಪ್ಪು ಪೂಜ ಅಕ್ಕಲ್ಲ ಒಂದು ಎಕ್ಸ್ಪೆಕ್ಟೇಷನ್ ಉಪ್ಪು ಆಸೆ ಉಂಡು ಮಗಳಿಗೆ ಒಂಜಿ ಈ ನಮೂನದ ಲೆವೆಲ್ದ ಒಂಜಿ ತೂವಡು ಅಂಚಿನ ಆಸೆ ಉಪ್ಪುದದೆ ಉಂಡೆ ಪ್ರತಿ ಒಂಜಿ ಪಪ್ಪಮ್ಮಗ ಉಪ್ಪುಂಡೆ ಆಡ ಅವನಂಚೂರಿ ನಾನು ಮೀರಿದು ಪೋಯೆ ದಾದ ಮನ್ಪು ನನ್ನ 100 ಟಂಚನ್ ಇತ್ತು ನಾನು ಗೊತ್ತುಜ್ಜಿ ಎರೆ ಗೊತ್ತು ಅದೇ ಇದು ನಾನು ಅದು ಹಠದ ಕಟ್ಟೋಡಿತ್ತಂದ್ರೆ ಅಂಚ ಸೊ ಆ ದಿನ ರಾತ್ರಿ ಆದಿತ್ತಂತ ರಾತ್ರಿ ಬಂತೀನಿ ನನ್ನ ವಿಷಯ ಸೊ ರಾತ್ರಿ ನನ್ನ ಪಪ್ಪಲ್ಲ ಚಿಕ್ಕಪ್ಪಲ್ಲ ಮೊಗಲಿಲ್ಲ ವೈದ್ಯ ಮೊಗಲಿಲ್ಲ ಅಂದು ಯಾನ್ ಜೀದೆ ಬೆಲ್ ಮಾಡಿರು 10 ಗಂಟೆ 10 ಗಂಟೆಗೆ ಏರು ಬರ್ತೀನಿ ಆಕ್ಚುಲಿ ಅಂದ್ರೆ ಪಂತಿಲ್ಲ ಇಜ್ಜಿ ವಿಷಯ ಬರೋದಿಲ್ಲ ತಿತ್ತು ಬರ್ಪ 2 ಜನ ಬೈದಿರು ಮತ್ತದು ಕುಲ್ಲಿಯರು ಎಂದ ಡೈರೆಕ್ಟ್ ಗಂಡಿರು ದಾದ ಮರ ನಿಕನ್ನ ರೌಗೆ ಅಂದು ಬಂದೆ ಅಲ್ಲಿ ನಾಪಿಂಗಿ ಅಂದು ಬಂದೆ ಅದು ಅಂತ ಬೆಚ್ಚಾಯರು ಅದಕ್ಕೆ ಪಂಡ ಮೂಲು ಡೈರೆಕ್ಟ್ ಪಂಡೇರು ಆಪು ಜಂಚಪುರ ಅಂದು ಎನ್ನಲಕ್ಕೋಡು 100% ಎಂಕೊಂಜಿ ದಾದನ ಒಂಜಿ ಅದಾಗ ಎನ್ನುಂಡು ಮೂಲ ಮೇಲೆ ಆ ಟೈಮ್ ಹಾಮೆ ತೂಕ ನೀ ತೂಕ ಬೊಕ್ಕ ತೂಕ ಬಂತಂಡ ಆ ಟೈಮ್ ಆದ್ಬೋದು ದಾದನ ಒಂಜಿ ಮೂಲ ಬೊರ್ಚಿ ಪಂಡೇರು ಅಕುಲ್ಲ ಮಲ್ಲೆ ಜಂಚನ ಬುಡ್ಲೆ ಎಂಕುಲು ದಲ ತೂಪ ಪಂಡೇರು ಸೀದಾ ಪೋಯರು ತಲ ನಿಕುಲು ಎನ್ನು ನಂಚಿನ ದಲ ಪೆಟ್ಟುಗಲಾಟ ಪಂಡ ಆ ನಮನದ ದಾಲ ಫಸ್ಟ್ ಬೊಕ್ಕಲಾತಜಿ ಇನಿ ಮುಟ್ಟಲ ಇಜ್ಜಿ ಇನಿ ಮುಟ್ಟಲ ಅವಳು ಆದಲೆ ಎತ್ತದ ಎಂಕೇರ್ಲ ಕೈದಿರ್ಪುನ ಬಾಯ್ಡು ಒಂಕ್ ದಾಯ್ ಬಂಡ ಮೊಲ್ಲ ಅಮ್ಮ ಎಂಚೆತ್ತೇರು ಬಂಡ ಆತು ಕ್ಲೋಸ್ ಇತ್ತೇರು ಎಂಕ್ ಆತು ಕ್ಲೋಸ್ ಇತ್ತೇರು ಬಂಡ ಒಂಜಿ ಎಂಜಿನ ಅನ್ಪೇರು ಒಂಜಿ ಅಮ್ಮನ ಕನ್ನ ಇತ್ತೇರು ಆರ್ಲ ಇತ್ತಲ ಒಲ್ಲೇರು ಅಂಚಾತಿ ಅಂಚ ಒಂಜಿ ಆರೆಗ್ಲ ಒಂಜಿ ದಾಲ ಫೀಲ್ ಆರೆಗ್ಲ ಅಂಚೆ ನಮ್ಮಗ್ಲ ಏರ್ಲ ಬತ್ತಂಡ ಬರಿ ಇಟ್ಕೊದೊಂದು ಮೇರಂತ ಮಸ್ತ್ ಇಷ್ಟ ಎತ್ತೇರಪ್ಪಗ ಬರಿ ಇಟ್ಕೊದೊಂದು ಪಾತೆರ ಒಂದು ಇತ್ತೇರು ಪತ್ತೊಂದಿತ್ತೇರು ಪೂರ ಎತ್ತೇರು ತಿಂತ್ರ ಕೊರ್ಪಿನ ಆವಡ್ ಮಣಸು ಪೂರ ಆವಡ್ ಒಟ್ಟಿಗೆ ಎಂಗುಲು ಪೂರ ಒಂದು ಜಾತ್ ಒಂಜಿ ಕ್ಲೋಸ್ನೆಸ್ ಇತ್ತ ಆಡ ನಟುಟ್ಟು ವಿಷಯ ಗೊತ್ತಾದ ಕಟ್ಟಾಣ್ ಅಂಚಿಡ್ದು ಇಂಚಿದು ವರೆಜಿ ಇಂಚಿದು ವರೆಜಿ ಅದಾಗ ಮಕ್ಕಳು ಇಲ್ಲ ಚೇಂಜ್ ಮಂತ್ ಇಡೆ ಬೈದೇರು ಅಂಚ ಸೊ ಅವು ಒಂಜಿ ಸೆಕೆಂಡ್ ಇಯರ್ ಪುನ ಪಕ್ಕ ಮೇರ್ ಪಂಡೇರು ಅವು ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಗೊತ್ತುಂಡೆಜೆ ಗೊತ್ತಿಜ್ಜಿ ಪಂಡೇರು ಬಾಬಾ ಇತ್ತೆ ಸ್ಟಾಪ್ ಮನ್ಪುಗ ನಮ್ಮ ಪಂಡ ಸ್ಟಾಪ್ ಮನ್ಪುಗೊಂಡ ಫ್ಯಾಮಿಲಿ ತಕ್ಕಲ್ನ ಕಣ್ಣು ಹಿಡಿದು ನಮ್ಮ ಸ್ಟಾಪ್ ಮನ್ಪುಗ ಸ್ಟಾಪ್ ಆತ ಅಂದು ಇರೆಗ್ಲನ ಏಜ್ ಉಂಡು ಇರೆಗ್ಲ ಕಲ್ಪರೆಂಡು ಬೊಕ್ಕ ತೂಕ ದಾಯಕ್ ಬಂಡ ಒಂಜಿ ಎಂಕ್ ಅದಾಗ ಎನ್ನ ಪಂಡ ಎನ್ನರ್ದ ಹತ್ರ ಯಾನ್ ಇನಿ ಮುಟ್ಟಲ್ಲ ಎಂಕ್ ಬಾಕಿ ದಕ್ಕಲು ತೊಂದರೆ ಕೊರ್ದುಪ್ಪೇರತ್ತಂದ್ರೆ ಯಾನ್ ಆದ ಏರೆಗ್ಲ ತೊಂದರೆ ಕೊರ್ರೆ ಪೋತು ಜಾನ್ ಅಂಚಪ್ಪನಾಗ ಯಾನು ಮೊಲೆಗ್ಲ ದಾಗಿ ನಡ್ದ ಹತ್ರ ತೊಂದರೆ ಅವಡು ಐಕ್ ಮೊಲೆಗ್ಲ ಪಂಡೆ ಈ ಟೆನ್ಷನ್ ಮಲ್ಪೋಚಿ ಯಾನು ಉಪ್ಪುನೆಟೆ ಯಾನು ಉಲ್ಲೆ ಯಾನು ಜೋಟ್ ಉಪ್ಪುನೆಟೆ ಯಾನು ಉಲ್ಲೆ ಟೆನ್ಷನ್ ಮಲ್ಪೋಚಿ ಜಸ್ಟ್ ಒಂಜಿ ಈರೊಂಜೀರ್ನ ಓದನತೆ ಬಗ್ಗೆ ಕಾನ್ಸಂಟ್ರೇಟ್ ಮಲ್ಪಲೆ ಇಲ್ಲದಕ್ಲೆ ಬೇಜಾರು ಮಲ್ಪೋಡ್ತಿ ಒಂಜಿ ದಿನ ಬರ್ಪುಂಡು ಯಾನು ಆನೇ ಪಂತೇನು ಒಂಜಿ ದಿನ ಬರ್ಪುಂಡು ಆನಿದ ದಿನ ಮಾತೆರೆನ್ಲಿ ಒಪ್ಪಾದು ನಮ್ಮ ಅಡ್ಜಸ್ಟ್ ಮಲ್ಪೋಗ ಅದೇ ಪಂಡ ಏರೇನಲ್ಲ ಎಗೇನ್ಸ್ಟ್ ಪೋದು ದಂಟದು ಮಲ್ಪರ ಆಪಿನೇ ಜೀ ಬೇಲೆ ನಿಕ್ಲಿಗೆ ಹೆಚ್ಚಿನಕ್ಲಿಗೆ ನಾವೇನೇ ಪನ್ಪು ನಿಕ್ಲು ದಂಟದು ಇಜಿನ ನಿಕುಲು ಪನಿಪೆಟ್ಟಿಗೆ ಹಾಕಲು ಒಪ್ಪೋಡು ಒಂದು ಏಪಲ್ಲ ಎನ್ನೋಡ್ಸಿ ನಿಕುಲು ಏರ್ಲ ಉಪ್ಪುಜೀರಿ ಏರ್ಲ ಉಪ್ಪುಜೀರಿ ಅವು ಒಂತೆ ಟೈಮ್ ದೇತೋನುಂಡು ಇಂಚಿನ ಅನ್ಪೇರು ಮರಳಿ ಮಾಡು ಎಂಗ್ಲು ಅಂಚನೆ ಆತ ಒಂಜಿ ಮೂಜಿ 4 ಸತಿ ಟ್ರೈ ಮಾಡ್ದೆ ಎಂಗ್ಲು ಪಕ್ಕ ಅನಗ ಎಂಗ್ಲಿಗೆ ಒಂಜಿ ಲಾಸ್ಟ್ಗೆ ಎಂಚ ಆಂಡು ಪಂಡ ಮೂಲ ಯಾನ್ ಲಾಸ್ಟ್ ಪಂಡ್ರೆ ಶುರು ಬಂತೆ ನನ್ನ ಯಾನ್ ಸನ್ಯಾಸಿ ಆಪಿನಿ ಬೊಚ್ಚೆಂಕ್ ನಿಕ್ಲಿಗೆ ಆತ ಸಮಸ್ಯೆ ಇತ್ತಂಡ ಯಾನ್ ಸೀರಿಯಸ್ಲಿ ಬಂದೆ ನನ್ನ ಆಪಿನ ಹೆಜ್ಜೆ ಅಲ್ಲ ಮೂವಲ್ಲ ವಿನ್ಯ ಪಂಡ್ರೆ ಶುರು ಯಾನ್ ಮಠಕ್ ಇತ್ತೆಲ್ಲ ಅವೇನ್ ಪನ್ಪೇರು ಇಲ್ಲಡು ಲಾಸ್ಟ್ ಒಂದು ವಿಷಯ ಮೊಲ್ನ ಚಿಕ್ಕಪ್ಪನ ಕ್ಲೇಪುರ ಗೊತ್ತಾಂಡ್ರಿ ಚಿಕ್ಕಪ್ಪ ಎನ್ನ ಸೈಡ್ ಹಿಡಿದು ಎನ್ನ ಮಾಮನಕ್ಲೆ ಅಮ್ಮನ ಮೆಗ್ಗನಕ್ಲೆಗೆ ಬೊಕ್ಕ ಎನ್ನ ಮಲ್ಲ ಮಾಮಿಗೆ ಒಂಜಿ ಗೊತ್ತಾಂಡ್ ವಿಷಯ ಬೇಲೆ ಸೇರ್ದ ಟೈಮ್ ಆತುಂಡು ತುಲೆ ಮಸ್ತ್ ಟೈಮ್ ಹೋಯ್ತು
ಅಂಕಲ್ನ ಪನ್ಪಿನಾಂಡ ಬಾಕಿ ದಕ್ಕುಲಾಂಡ ಎನ್ನಿಗಳು ಪನುವಾರು ಬಾಕಿ ದಕ್ಕುಲಾಂಡ ಲಾಯ್ಕಡ್ ಬೈಕಡ್ ತಿರ್ಗುವೇರು ಎಂಕುಲು ಖಾಲಿ ಮೊಬೈಲ್ ಮೆಸೇಜ್ ಮಲ್ಪರಲ್ಲ ಯಾನು ಮೋಲ್ನ ಮೆಸೇಜ್ ಫಸ್ಟ್ ಬರೋಡ ಹಿಡಿದು ಬೊಕ್ಕ ರಿಪ್ಲೈ ಮಾಡ್ಕೊಂತೀನಿ ಕೆಲವರುಂಡು ಕೆಲವರ ನಡುಟೆರ್ಲ ಪಾತೆರಿ ಯಾನು ಡಾಟ್ ಕಡಬಹುದು ಮೆಸೇಜ್ ಮಲ್ಪರೆ ಇಶ್ಯೂಸ್ ಇತ್ತು ಪಂಡ ಎಂಗ್ಲಿಗೆ ಎರೆಗ್ಲ ಹರ್ಟ್ ಮಲ್ಪರೆ ಇಷ್ಟ ಇದ್ದಾಂಡ ಆ ಟೈಮ್ ಪಂಡ ಗೊತ್ತಾದು ಕೂಡ ಅವೇ ಬನ್ನಿ ಎನ್ನ ಮಲ್ಲ ಮಾಮಿ ಗೊತ್ತಾಂಡು ಎನ್ನ ಮಾಮುನಕ್ಲೆ ಗೊತ್ತಾಂಡು ಮಾಮುನಕ್ಲೆ ಇಂಚ ವಿಷಯ ಪಂಡೆ ಅದಕ್ಕೆ ಅಕುಲ್ಲ ಪಂಡೇರು ಅದಕ್ಕೆ ಅಕುಲ್ಲ ಪಂಡೇರು ನಿನ್ನ ಲೈಫು ಈ ಎದುರು ತೂಪುನು ಎಂಕುಲು ಬರುವ ಪೋವ ಅಂಡ ಎಂಕುಲು ಸಪೋರ್ಟ್ ಗ್ಯಾಪಲ್ಲ ಬಂಡೇರು ಲಾಸ್ಟ್ ಗಾನಗ ಎನ್ನ ಮಾಮಿನಕ್ಲೆಗ್ ಮಾಮಿಗೆ ಬೊಕ್ಕ ಎನ್ನ ಮಾಮನಕ್ಲೆಗ್ ಎನ್ನ ಅಣ್ಣ ಇಲ್ಲೇರು ಒಂಜಿ ಅರೆಗ್ ಪೂರೆರ್ಗ ಗೊತ್ತಾಂಡು ಪೂರೆರ್ಲ ಪಂಡೇರು ಲಾಸ್ಟ್ಗೆ ತೂಕ ಪಾತಿರುವ ಎಂಕುಲು ಇಲ್ಲಾಡು ಬೊಕ್ಕ ವಿಷಯ ಏನು ಪಂಡ ಮೂಲ ಒಂಚೂರು ಬೊಕ್ಕಲ ಒಂಚೂರು ಪಂಡ ಪಪ್ಪಗೆ ಪಂಡ ಸುರುಕೆ ಲಡೆ ಆದಿತ್ತಿನ ಅವು ಒಂಜಿ ಫ್ಯಾಮಿಲಿದ ವಿಷಯ ಇತ್ತಂಡು ಅಮ್ಮಗೆ ಪಂಡ ಈ ರಾಜಕೀಯದ ವಿಷಯ ಮಸ್ತ್ ರೀಚ್ ಉಂಡು ಸೊ ಆ ವಿಷಯ ಎನ್ನಿಯರು ಪಂಡ ದಾದ ಎನ್ನುವೇರು ಮಾತಾ ಊರುಡು ಪೂರ ಅಂದು ಸೊ ಫಸ್ಟ್ಗೆ ಬೊರ್ಚಿ ಇಂದಾಂಡು ಅಡ್ದ ಪಕ್ಕ ನೆಂಚಾಂಡ್ಲ ಬಂತು ಎನ್ನ ಸೈಡ್ ಓಕೆ ಆಂಡು ಅಡ್ದೊಕ್ಕ ಇರ್ನ ಅಂದೆ ಎನ್ನ ಸೈಡ್ ಎಂಚ ಪಂಡ ಮೇರೆ ಇಂಕ್ ಬಂದಿತ್ತೇರು ಈ ಸತಿ ಗುತ್ತ ಕಾರ್ಡು ತೋಚಿ ನನ್ನ ಲಾಸ್ಟ್ ಟೈಮ್ ಬಂದಿನ ಲಾಸ್ಟ್ ಟೈಮ್ ಹಾರ್ಟ್ ಬಂದಾರು ಹೊರನ್ನೆ ಬಂತಾರೆ ಇಂಚ ಎಂಚ ಬಂದು ಈ ಸತಿ ಎಂಚ ಪಂಡ್ರೆ ಪೋಚಿ ಫಸ್ಟ್ ಗೀರ್ನ ಪಪ್ಪನ ಸೈಡ್ ಪನ್ಲೆ ಎನ್ನ ಚಿಕ್ಕಪ್ಪ ಮಸ್ತ್ ಕ್ಲೋಸು ತಾಡ್ಚಿಕ ಬಂದು ಆಲ್ಡ ಫಸ್ಟ್ಗೆ ಏನು ಪೋದು ಶೇರ್ ಮಂತೆ ವಿಷಯ ತಾಡ್ಚಿಕ ಇಂಚ ಫಸ್ಟ್ಗೆ ಇಂಚ ಪುರ ಆದಿತ್ತಂಡು ಲಡಾಯಿ ಪುರ ಆದಿತ್ತಂಡು ಈ ಸತಿಲ ಒಪ್ಪೇರಿಜ ಗೊತ್ತು ಅಮ್ಮನ ಸೈಡ್ ಅಂತೂ ಮಸ್ತ್ ಎಗೇನ್ಸ್ಟ್ ರೂಲ್ಲೇರು ಸೊ ಅಟ್ಲೀಸ್ಟ್ ನೀವು ಪಪ್ಪನ ಸೈಡ್ ಆಂಡಲ ಕೊಂಚ ಸಪೋರ್ಟ್ ಮನ್ಪಾರ್ಡ ನಮ್ಮ ದಾಲ ದುಮ್ ಪೋಯಿಂದು ಆಯ್ಕೆ ಎನ್ನ ತಾರ್ಚಿಕ ದಾಲೇಜಿ ತಟ್ಟ ಈ ಎಂಜಿನ ಮರದ ಎಡ್ಡೆ ಇಲ್ಲದೆ ಡೈರೆಕ್ಟ್ ಫೋನ್ ಮಾಡ್ತೇವೆ ಫೋನ್ ಮಾಡ್ತಾದ ವಿಷಯ ಅಂದು ಅಂದು ಪಂಡೆ ನಾನು ಪಕ್ಕ ಎಂಗುಲ್ ಸೆಕೆಂಡ್ ಟೈಮ್ ಫುಡ್ ಹೋಯ್ಕಲ ಒಂದೇ ಹೆಜ್ಜೆ ಪೋಡಿಗೆ ಪಪ್ಪರ ಸೈಡ್ ಮಸ್ತ್ ಎಂಕ ಮಸ್ತ್ ಬೆನ್ನೆಲು ಬಂದ್ಬಿಡ್ತಲೆ ಹಂಚ ಪೂರ ಐತೆ ಸಪೋರ್ಟ್ ಇತ್ತೇರೆ ಚಿಕ್ಕಮ್ಮನ ಕುಲಾವಾಡು ಪೂರ ಎಂಕ ಫೋನ್ ಮಾಡ್ತಿದ್ದ ವಿಷಯ ಕೇಂಡೆ ಎನ್ನ ಸುಂಟಿ ಆವಡು ಮಂಜುಳಾ ಆಂಟಿ ಆವಡು ರಡ್ಡು ಜನ ಮಸ್ತ್ ಒಂದು ಸಪೋರ್ಟ್ ಮಂದಿರ ಎಂಕ ಅಂದೆ ಆಕ್ಚುಲಿ ಅಕುಲು ಒಡೆ ಮುಟ್ಟ ಬಂಡ ಅಕುಲ್ ಪ್ಲಾನ್ ಮಾಡ್ತೀರಿ ನೆಕ್ಸ್ಟ್ ಪಪ್ಪಮ್ಮಗೆ ಎಂಚ ತೆರಿ ಪವನ್ ಬಂದು ಆ ಟೈಮ್ ಫಸ್ಟ್ಗೆ ಪಂಡೇರ್ ತಾರ್ಜಿಕ ಪಪ್ಪಡ ಫಸ್ಟ್ ಬನ್ಕ ಅದೇ ಅಪ್ಪ ನಮ್ಮ ಒಂತೆ ಸೀರಿಯಸ್ ಅಪ್ಪಿನ ಜಾಸ್ತಿ ಅವ್ರಂತೆ ಲೈಫ್ ಉಂಟ್ರ ಜಾಸ್ತಿ ಅದಕ್ಕೋಸ್ಕರ ಪಪ್ಪಡ ಬನ್ಕ ಸೂರು ಪಂಡೇರ್ ತಾರ್ಜಿಕ ಎಂಕಿತ್ತ ಸಡನ್ ನೆನಪು ಪಪ್ಪ ತಾರ್ಚಿಕ್ಕ ಪಂಡೇರ್ ಪಪ್ಪಡ ಬನ್ಕ ನಮ್ಮ ಸೊ ದಾದ ಮಂತೇರು ತಾರ್ಚಿಕ್ಕನೇ ಫೋನ್ ಮಂತೇರು ಪಪ್ಪಗೆ ಬಲ ಇಡೇಗ ಒಂಜಿ ನಮ್ಮೊಂಜಿ ತಲ ಪಾತ್ರ ರೆಂಡು ಒಂದು ಕಟ್ಟದ ಕೋರಿ ಮಲ್ದಿನ ದಾದನ ಪಂತಿನ ಗೊತ್ತು ಜಂಕ್ ರಡ್ ಒಂದು ಪೋ ಒಂದು ಪಂತ ಲೆತ್ತೀನಿ ಪಪ್ಪನ ಅಂಚ ಪಪ್ಪ ಬತ್ತೇರು ಪಪ್ಪ ಅನ್ನಗಾನ ಯಾನ್ಲ ಇತ್ತೆ ಆಕ್ಸಿಡೆಂಟ್ ಗಾಡಿ ಇತ್ತು ನತ್ತೆ ಬಗ ಅಂದ ಸ್ಕೂಟರ್ ಯಾನ್ಲ ಬೈಲದಲ್ಲಿ ಯಾನ್ ಫಸ್ಟ್ ಬೈದೆ ಅಂದ್ ಫಸ್ಟ್ ಬೈದೆ ಬೊಕ್ಕ ಪಪ್ಪ ಬರ್ತೇರು ಸೊ ಪಪ್ಪಡ ಲಾಸ್ಟ್ಗೆ ಈ ದಾನೆ ಮೂಲ ಕೇಂಡೇರ ನಮ್ಮ ಈ ದಾನೆ ಮೂಲ ಬೈದಿನಿ ಇಂದು ಇಂಚ ಚಿದಾಲ ಹೆಜ್ಜೆ ಪೋ ಇಂಚನೆ ಬತ್ತೀನಿ ಪಪ್ಪ ಇಂಚನೆ ಪಾತ್ರೆದು ಬೋರೆ ಬತ್ತೀನಿ ಪಂಡ್ ಪಂಡ್ಯಾನ್ ಐಕ್ ಹಂದ ಅಂದಾನ ಆರು ಪ್ರವೇನ್ ಪುರ ಜಾಸ್ತಿ ಸೀರಿಯಸ್ ಅದ್ದನ್ ಮಂತಂದು ಪಪ್ಪಜೇರು ಅಂಚ ಸೊ ತಾರ್ಚಿಕ ಪಂಡೇರು ಇಂಚನೆ ಪುರಕ್ಲು ಕ್ಯಾಶುವಲ್ ಅದು ಪಾತ್ರ ಅಂತೆ ಲಾಸ್ಟ್ ಸರ್ ನಿಕ್ ಕೊಂಚ ವಿಷಯ ಬಂದ್ಪೆ ಪಂಡೇರು ಅದಾಗ ಒಂದೇ ಪಪ್ಪ ಗೊತ್ತಾಂಡು ದಾದನ ಒಂಜಿ ಸಜ್ಜಿ ಕೊಚ್ಚಿಲ್ಲ ಆತನಿಂದು ಪಂಡೇರು ಇಂಚ ಅಲ್ಲೇ ಇಂಚ ನಾವು ಮಂತಂದುಲ್ಲಿರ್ಗತ್ತೆ ಮರೆಯ ದಾದ ಮನ್ಪುನು ಈ ದಾಲ ಪನ್ ಅಂದು ಪಂಡೇರು ಐಕ್ ಫಸ್ಟ್ ಪಂಡೇರು ಪಪ್ಪ ಈ ದಾದ ನಲ್ಲ ಬುಡ್ತು ಜನ ಅವು ಒಂಜಿ ಪಂಡೆ ಡೈಲಾಗಿ ನಲ್ಲ ಬುಡ್ತು ಜನ ಅಂದು ಐಕ್ ಪಂಡೆ ಇಜ್ಜಿ ಪಪ್ಪ ಇಂಚ ಬುಡ್ಪಿನಿ ನಮ್ಮ ಒಂಜಿ ಇತ್ತ ಪನ್ಪೆಡ್ತುಲೆ ಕೆಲವರು ಅಟ್ರಾಕ್ಷನ್ ಅಂತ ಬಂದು ಆ ಏಜ್ ಅಟ್ರಾಕ್ಷನ್ ಆಕ್ಚುಲಿ ಇಂಕೆ ಅಟ್ರಾಕ್ಷನ್ ಬಂದೈತೆ ಎಂಕ್ ದಾದನ ಬೋರ್ಡ್ ಬಂಡ ಬೋಡೆ ಅಂಚನೆ ಇತ್ತು ಅವು ಬೋರ್ಡ್ ಬಂಡ ಬೋರ್ಡ್ ಖಾಲಿ ನರಮನಿ ನಂದತ್ತು ಓಲ ಒಂಜಿ ಡ್ರೆಸ್ ಆವಾಡು ಎಂಚಿನಲ್ಲ ಒಂಜಿ ಒಂಜಿ ಲೈಕ್ ಅಪಿನ್ ಕಮ್ಮಿ ಇವನ್ ಒಂಜಿ ಲೈಫ್ ಫಾರ್ ಎಕ್ಸಾಂಪಲ್ ಒಂಜಿ ಇಲ್ಲಿಯ ಗೋಲ್ಡ್ ಆವಾಡು ಅವು ಬೋರ್ಡ್ ಪಂಡ ಅವನ್ ಕಾರ್ ಕುತ್ತ ಮಲ್ತ ದೆತ್ತೋನ್ವೇನೆ ದಬಣ ಎಂಕ್ ಅಂಚ ಇಷ್ಟ ಆಪುಜಿ ಎಂಕ್ ಮಾತ ಬೋರ್ಡ್ ಒಂದಿಜ್ಜಿ ಎಂಕ್ ಬೋರ್ಡ್ ಬನ್ನಿ ಅವು ಎಂಚಿನ ಅವಡಿ ಫಸ್ಟ್ ಒಂಜಿ ವರ್ಡ್ ಬಂತೇರು ನೆನಪು ಮಲ್ಪಲೆ ಸೆಲೆಕ್ಟೆಡ್ ಜನಕುಲು ಸೆಲೆಕ್ಟೆಡ್ ವಸ್ತುಲು ಸೆಲೆಕ್ಟೆಡ್ ಜನಕುಲು ಎಂಕ ಮಸ್ತ್ ಎನ್ನ ಅಂಚನೆ ಎನ್ನ ಜೀವನ ಶೈಲಿ ಅಂಚನೆ ಪೋಂದುಂಡು ದಾದ ಗೊತ್ತು ಜಂಕ್ ಅಂಚ ಸೊ ಅದು ಪಪ್ಪಡ ಪಂಡೇರು ಪಪ್ಪ ಕಾಮದ್ದೆ ತೊಂಡೇರು ಮಲ್ಲೆಜ್ಜಿ ಸರಿ ಯಾನ್ ಅಮ್ಮಡ ಪನ್ಪೆ ಪಂಡೇರು ಆಂಡ ತಾರ್ಚಿಕ ಪಂಡೇರು ಈಗ ಪಪ್ಪಡ ಅಮ್ಮಡ ಪನ್ನೊಚ್ಚಿ ಪಟ ಅಮ್ಮಡ ಪನ್ನೊಚ್ಚಿ ಪಂಡೇರು ಅದಕ್ಕೆ ಸರಿ ಯಾನ್ ಪನ್ಪುಜಿ ಆಂಡ ಫಸ್ಟ್ ಪಿದೇ ಪೋನ ಪಂಡೇರು ಯಾನಿತ ನಿನ್ನ ಅಪ್ಪೆಡ್ ಪನ್ಪೆ ಪೂರ ಪನ್ಪೆ ಅಂತ ನಮ್ಮ ಪೋಯಿರು ಎನ್ನಮ್ಮೀರು ಅದಕ್ಕೆ ಎಂಡ ಗಾಡಿಲಿತ್ತನ್ ಗಾಯ್ಸ್ ಯಾನ್ ದಾದ ಮಂತೆ ತಾರ್ಚಿ ಕಡೆ ಮಂಡಿದ್ದು
ತಾರ್ಚಿಕದ ಆದಿತ್ಯ ಅಮ್ಮದ ಇಂಚಿನಲಾಗ ಹುಟ್ಟು ಹೆಂಗೆ ಗೊತ್ತಿಜ್ಜಿನ ಪಂಡ್ಯಾನ್ ಸೊ ಇಜ್ಜಿದ ಹಾಲಾಪುಜಿ ದೇವರು ಲೇರು ಬಂದು ನನ್ನ ಕಡಪುಡಿ ಎನ್ನಮ್ಮ ದುಂಪೋತೆ ಬನ್ನಗನೇ ಪಂಡೆ ಗಾಡಿ ಬನ್ನ ಜಾಗಿರ್ತೆ ತಾಲ ಯೋಚನೆ ಮಲ್ತೊಂದು ಬರೊಚ್ಚಿ ಬೇರೆ ಮೂಲ ಬನ್ನಾಗ ಗಾಡಿ ಟರ್ನ್ ಅಡ್ಡ ಕಾರ್ ಗಾಯ ಮಲ್ತು ಒಂಜಿ ರಡ್ಡು ತಿಂಗೊಲಿತ್ ನಾಂದ ಇಂದು ಈತ ಕಿಂಜ ಗಾಯನ್ನ ಲವ್ ಮಾರ್ಕಿಂಗ್ ಕಾರ್ಡ್ అందుకే అవే పప్ప మెల్ట్ అయ్యారు దాపండి కారడు బస్ నెత్తిరువతనది పప్ప కంచెనే ಒಂಚೂರು ಎಂಕ್ಲೆಗ್ ಹಾಲು ತಾಗಂಡಾವಡ್ ಇವನ್ ಎನ್ನ ಅಮ್ಮ ಎಂಕ್ಲೆ ನೆಂಡಲ್ಲರಿ ಮಸ್ತ್ ಬೇಜಾರಾಪುಂಡು ಅರ್ ನೆರ್ಪಿನಾರ ಅತ್ತು ಅಂಚಿನಾರು ಅರ್ ಮಸ್ತ್ ಪಾಪ ಅಂಚ ನೆಕ್ಸ್ಟ್ ಪಂಡೇರ್ ತಾರ್ಜಿಕ ಅಮ್ಮನ್ ಲೆಪ್ಪಾಗ ನಿನ್ನ ಯಾಪಂಡ ಅಮ್ಮನ ಎಂಚ ಲೆಪ್ಪ ಅವ್ನು ಮರು ಎಂಚ ಪನ್ ಪರಂದು ಆಕ್ಚುಲಿ ಎನ್ನ ಕಾರಿಗೆ ಬರೋ ಇಂಜುರಿ ಆತಂಡ ಆ ಟೈಮ್ ಕಾರ್ ಬರೋ ಬೇನೆ ಒಡ್ಡೆ ಮುಟ್ಟು ಪಂಡ ತಾರ್ಜಿಕ ಬಂತೇರು ಅಮ್ಮ ಅಲ್ಲ ಪಪ್ಪಲ್ ಒಟ್ಟಿಗೆ ಇರ್ಪೇರು ಪಪ್ಪಡ ಡೀಲ್ ಆತನ್ ಅಮ್ಮಲ್ಲೇ ತೊಂಬಲ್ಲ ಅಂದು ಒಂದು ಸನ್ಮಾನ ಉಣ್ಣಂಕ್ ರೆಡಿ ಆದ ಬೋರ್ಡು ಬಂದು ಪಾಪ ತೋಜಿನ ಮಾತ್ರ ಹೆಂಗೆ ಸತ್ಯ ಸೊ ಏನಲ್ಲ ತೊಂಬರ್ರೆ ಇರ್ಬಂಡು ಎಂಕ್ಲು ಗಾಡಿ ಇಜ್ಜಾಂಡದಾಗ ತೇಪಂಡ ಕಾರ್ ಬೇನೆ ಅಂಚ ತಾರ್ಚಿಕನೆ ಪತ್ತಿರ ನನ್ಲೆ ತೊಂಬಾರೆ ನೀನು ನಾಲ್ಕು ಬರಡು ದುಂಬು ನೆಕ್ಸ್ಟ್ ಯಾನು ಒಂಜಿ ಬೇತರ ಊಟ ಬರ್ಪೆ ನನ್ಲೆ ತೊಂಪೋರೆ ಅಂದ್ ಒಂದು ತೂಲಿ ಒಡ್ಡೆ ಮುಟ್ಟ ಸಪೋರ್ಟ್ ಹೆಂಗ್ ಮಸ್ತ್ ಖುಷಿ ಆಯ್ತು ನಾನು ಎನ್ನ ದಿನ ಇಜ್ಜಿ ಅಂಚ ಸಪೋರ್ಟ್ ಮಲ್ಪೇರು ಬಂದೆ ಸೊ ತಾರ್ಚಿಕನೆ ಬತ್ತೇ ಇರ್ಲೆ ತೊಂಪೋಯರು ಸೊ ಅಮ್ಮನಕ್ಲು ಹಿಡ್ದು ಎಂಕ್ಲು ಇಲ್ಲಾಡು ഞാൻ കുൽദേവല്ലേ ഇല്ലടുപ്പോത് അമ്മക്ക് ഇത്ത് ഇല്ലടുത്തത് ഇട്ട് ഞാൻ ഈ മൂൽ ബത്ത് കുൽദ ಅಂದು ಅಂಚೆ ಜಮಯಂಚನೆ ಪಕ್ಕಡ್ ನಿಕುಲ್ ಬತ್ತರತ ಅಮ್ಮಗೆ ಮಾತ್ರ ಡೌಟ್ ಆಂಡ್ ಅಮ್ಮಗೆ ಡೌಟ್ ಆಂಡ್ ಮೂಲ್ದ ಇಂಚಿ ರೀಸನ್ ಅಂತೆ ಮೂಲ್ ಬರ್ರ ಚಾನ್ಸ್ ಇಜ್ಜಿಂಡು ಅಂಚ ಅವೇ ಅಂಚನೆ ಸೇಮ್ ಕ್ಯಾಶುವಲ್ ಆದ ಪಾತ್ರ ಒಂದು ಇತ್ತಿರ್ತಾರೆ ಚಿಕನ್ ಆಲ್ತು ಬಕ್ಕ ಅಂದು ನೀರು ಬರ್ತಾರೆ ಅದಾಗ ಪೂರ ವಿಷಯ ಗೊತ್ತಾ ಮೇರ್ ಮತ್ತೆ ಅಂದನ್ ಸರಿ ಅಮ್ಮ ಎಂಕುಲು ಒಂಜಿ ಸಾಸೋದೇ ಇಜ್ಜೆ ತಾರ್ಚಿಕಲ್ಲಿ ಒಂದು ಸಾಸೋದೇ ಇಜ್ಜೆ ಅಮ್ಮ ಮೊಲ್ ಹೆಂಗೆ ಗೊತ್ತಾಂಡು ಮೊಲ್ ನಲ್ಲ ಹೊಡ್ತಿದ್ದೆವು ಮೇರ್ ಬರ್ತೀನಿ ಮೊಲ್ ನಲ್ಲ ಹೊಡ್ತಿದ್ದೆವು ನೀಕು ಒಂದು ವಿಷಯ ಡೀಲ್ ಮಾಡ್ಬಿಟ್ಟು ಬರ್ತೀನ ಯಾನ್ ಸೈಪೆ ಇಂಜ ಓರ ಮಂಡೇರು ಆಂಡ ತಾರ್ಚಿಕ್ಕ ಪಾಪ ಕುಲ್ಲಾದ ಮಂಡೇರು ತೂಲ ಎತೋ ಜನ ಇದು ಒಂಜಿ ವರ್ಷ ಎಲ್ಲ ಮತ್ತು ನೆಕ್ಸ್ಟ್ ವರ್ಷ ಬ್ರೇಕಪ್ ಆತಿನಲ್ಲ ಉಂಡು ಗಾಯ್ಸ್ ಎಂಕುಲು ಅಂಚ ಬುಡ್ತು ಜರಡ್ಡು ಜನಲ್ಲ ಅವ ಅಮ್ಮಗ್ಲ ಗೊತ್ತುಂಡು ಅಂಚ ಮಸ್ತ್ ಒಂಜಿ ಲಾಂಗ್ ಲವ್ ಸ್ಟೋರಿ ಬಂದಿಲ್ಲ ಅಂಚ ಎತ್ತಂಡು ಅಂಚ ಪೂರ ಕನ್ವಿನ್ಸ್ ಮಂತೀರು ಚಾರ್ಜಿಕ ಪೂರ ಪಂಡೇರು ಇಜ್ಜಿ ತುಲಕುಲು ಎಡ್ಡಾಪೇರು ನಿಕುಲು ಮದ್ಮೆ ಮಂತ್ ಕೋರ್ಲೆ ಎಂಕುಲು ಪೂರ ಸಪೋರ್ಟ್ ಇಲ್ಲ ನಿಕುಲು ತುಕದಾದ ಪನ್ಪೇರು ಪೂರ ಪನ್ನೊಂದಿತ್ತೇರು ಅಂಚಾದ ಎನ್ನಮ್ಮಗೆ ತಾರ್ಚಿಕ ಬಣ್ಣ ಮಸ್ತ್ ಇಷ್ಟ ಸೊ ತಾರ್ಚಿಕ್ಕನೇ ಒಂಜಿ ಆಯುದ್ಧ ಎಂಕ್ಲೆಗ್ ಆಯುದ್ದಿತ್ತಿಲ್ಲ ಕಾಣ್ ಎಂಕ್ಲೆಗ್ ತಾರ್ಚಿಕ ಪನೋಡ್ದುಂಬು ಸೋಂಟಿ ಉಲ್ಲೆರ್ತುಲೆ ನಿಕುಲು ಮಸ್ತ್ ವೀಡಿಯೋ ತೂತಾರೇನು ಅರಡ ಪಂತೀನಿ ನಾನು ಸೊ ಸೋಂಟಿ ಬಂಡು ಈ ತಾರ್ಚಿಕಡೆ ಹೊರ ಪನ್ ಎನ್ನ ಸೈಡ್ ಸಪೋರ್ಟ್ ಉಣ್ಣಿಕ್ ಈ ತಾರ್ಚಿಕಡೆ ಹೊರ ಪನ್ ಅಂಚ ಅದು ತಾರ್ಚಿಕಡೆ ಅನ್ ಪನ್ನಿ ಸೊ ತಾರ್ಚಿಕನ್ ಎಂಕ್ ಯಾನು ಏನದಿತ್ತೆ ನಾನು ಆ ಸೈಡ್ ಗೊತ್ತಾಂಡ ಪಂಡ ಆ ಸೈಡ್ ಒಂಚೂರು ಫುಲ್ ಶಾಕ್ ಅಂಡ್ ಮಾತ್ರ ಇದು ಸಪೋರ್ಟ್ ಮಲ್ತ ತಾರ್ಚಿಕ ಮಾತ್ರ ಒಕ್ಕ ಮಸ್ತ್ ಎಂಕ್ ಕ್ಲೋಸ್ ಆಯಿರು ಪೂರ ಎಲ್ಲ ಮಾತ್ರ ಅಂದೆ ಸೊ ಅಂಚ ಎಂಕ್ ಯಾನ್ ಮದಪರಿಜ್ಜನ ಜೀವಮನುಡೆನ್ನ ಸೂಂಟಿನ್ಲ ಎನ್ನ ತಾರ್ಚಿಕನ್ಲ ಯಾನ್ ಏಪಗಳ ಮದಪರಿಜೆ ಆಕಲ್ ರಡ್ಜನ ಮೇನ್ ಎಂಕ್ ಗೊತ್ತಾಂಡೆ ಮೇನ್ ಮಸ್ತ್ ಮೇನ್ ಎನ್ನ ಒಂಜಿ ಪಿಲ್ಲರೆ ಆಕುಲ್ ಪನ್ನೊಲಿತುಲೆ ಅಂಚ ಗೈಸ್ ಸೊ ಎನ್ನ ಪಪ್ಪಮ್ಮನ ಕನ್ವಿನ್ಸ್ ಮಂತೇರು ಆಕುಲೆ ಪೂರ ಉಂತಿಯರು ಎನ್ನ ಇವನ್ ಮದ್ಮೆ ಅವಾರ್ಡ್ ಅಲ್ತ ಬೊಕ್ಕ ಎನ್ನ ಹಳ್ದಿ ಶಾಸ್ತ್ರ ಅವಾರ್ಡ್ ಪೂರ ಆಕುಲೆ ಪ್ಲಾನ್ ಮಲ್ಪುನು ಸೂಂಟಿಲ್ಲ ಮಂಜಲಂಡ ಪೂರ ಬೊಕ್ಕ ಚಿಕ್ಕ ಮಕ್ಕಳು ಪೂರ ಬೈದೇರು ಅಂಚತ್ ಮಾತೆರೆಗ್ಲ ಪಂಟ್ಯಾನ್ ಫೋನ್ ಮಂತದು ಪಂಡೇರು ಈ ಮಾತ್ರೆಗ್ಲ ಪನ್ನೊಂ ಪೋಡು ವಿಷಯ ಈ ಪನ್ನೋಡು ಸೊ ಮಾತಾರೆಗ್ಲ ಮಾತಾಡ್ಪಂಡೆ ಪಪ್ಪಮ್ಮನೆ ಒಪ್ಪಿ ಬೊಕ್ಕ ದಾದ ಮಾರೆ ಇದು ಎಂಕುಲು ದಾದ ಪನ್ಪಿನಿ ಯಾನ್ಲ ದುಂಬುಡ್ದಿದ್ದು ಯಾನ್ ಅಪ್ಪಗೆಲ್ಲ ಮೋಲ್ಡಲ್ಲ ಒಂಜಿ ಪಾತೆರೆ ಪನೊಂತೆ ಏತೆ ಕರುವಪ್ಪಡು ಏತೆ ಕೋಪಪ್ಪಡು ನಮ್ಮ ಮಾತೆರಲ್ಲ ತಿಳ್ತೊಂದೆ ಉಪ್ಪುಲೆ ಅಂದು ದಯಪಂಡ ಒಂಜಿ ಟೈಮುಡು ಮಾತೆರ್ಲೇನಂತದು ಗರ್ವಡು ಮೋನೆ ತಿರ್ಗಾದ ಪೋಂತೇರು ಬೊಕ್ಕ ಮಾತೆರ್ಲ ನಂಗೆ ಮೋನೆ ತೂಡತ್ತ ನಮ್ಮ ಅಕಲ್ಡ ನಮ್ಮ ಅಕುಲ್ ಗರ್ವ ಮಂತೇರು ನಮ್ಮಲ ಗರ್ವ ಮಂತ ಆಪುಜಿ ಯಾನು ಅಂಚೆನೆ ಸೈಲೆಂಟ್ ಆದ ವೇಟ್ ಮಲ್ತದು ಇಡೆ ಮಟ್ಟ ಬತ್ತ ಅಂಚ ಫ್ಯಾಮಿಲಿ ಓಡಿ ಮುಟ್ಟ ಎತ್ತುಂಡು ಅಡೆಗ್ ಅವೇ ಬನ್ನತೆ ನಮ್ಮ ಅಪ್ಪನ ಫ್ಯಾಮಿಲಿ ಎಂಕ್ ಒಂಜಿ ಅಕ್ಲೆಗ್ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋಡು ಈ ವಿಡಿಯೋದ ಮುಖಾಂತರ ಮಸ್ತ್ ಥ್ಯಾಂಕ್ಸ್ ಅಕ್ಲೆಗ್ ಅಂಚ ಇಡೆ ಮುಟ್ಟ ಬತ್ತ ಈಜಿಂದಲ್ಲ ಅಂಚಾದ ಎಂಕಲ್ನ ಸ್ಟೋರಿ ಇದೇ ಮುಟ್ಟ ಒಂಜಿ ಬತ್ತಂಡು ಗೈಸ್ ಅವತ್ತು ಇರತ್ತೆ ಎಂಕಲ್ ಪೂರ ಎಂಕಲ್ನ ಇನ್ಫಾರ್ಮೇಷನ್ ನಿಕ್ಲೆ ಕೊರಿಯ ಇನ್ನಿಕ್ ಸೊ ಇದು ಇಡೆಗ್ ನಿಕ್ಲೆ ಪೂರ ಒಂಜಿ ಕ್ಲಾರಿಫೈ ಆಂಡ್ ನೆನ್ವ್ಯಾನ್ ಅಂಚ
ಎಂಗಲ ಸಾನ್ನಿ ಬಬ್ಬಲ ಒಂಚೂರು ಕಥಲ ಒಂಬತ್ತನತಿ ನಾನು ತೊಲೆ ಕೂಡ ಒಂಚೂರು ಶೇಡ್ ಅಡಿಟುಲ್ಲ ರಪ್ಪ ಪೋಡ ತಪಂಡ ಮಸ್ತ್ ಕೋಲ್ಡ್ ಉಂಟು ಪಿದೈ ಅದಕ್ಕೋಸ್ಕರ ಗೈಸ್ ಈ ವಿಡಿಯೋ ನಿಕ್ಲೆ ಖಂಡಿತವಾಗ್ಲಿ ಇಷ್ಟ ಆದಿಪ್ಪು ನೆನ್ನೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆ ಕಮೆಂಟ್ ಎಡು ಪಾಡ್ಲೆ ಎಂಗಲ ಲವ್ ಸ್ಟೋರಿ ನಿಕ್ಲೆ ಇಷ್ಟ ಆದಿತ್ತನ ಮನಸ್ಸಿತ್ತಂದ ಒಂದೊಂಜಿ ಕತೆ ಕತೆ ಮಲ್ಪೊಲಿ ಅಂಚ ಮಾತಾಡ್ಲ ತಗ್ಗದ ಬಗ್ಗದ ಪೋಲೆ ನಾವು ಒಂತಿ ಕಾರ್ಟ್ ಅಂತ ತುಪ್ಪ ಅಪ್ಪ ಕರೆಕ್ಟ್ ಹಾಕೊಂಡು ಅಡ ಆಕಲೇನ ಅಂಚೆನೆ ನಮ್ಮ ಮೆಲ್ಲಡೆ ಒಂಜಿ ದಾದಾಪುರ ಕನ್ವಿನ್ಸ್ ಮನ್ಪುಗ ನಿಕ್ಕ ಮಲ್ಪೋಡು ಯಾರ್ಲೆತ್ತಾರಡ ಅಂಚ ಗೈಸ್ ಈಗ ಎಂಕಲ್ಲ ಒಂಜಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಲವ್ ಸ್ಟೋರಿನ ಎಂಡ್ ಮಂತಂದು ಈ ವ್ಲಾಗ್ ಎಲ್ಲ ಎಂಡ್ ಮಂತ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಟಾಟಾ ಬಾಯ್